Jolly. Bengalini. I can't believe this. I can't. This is my YouTube co-owner. కార్లడు కళ్ళు తువర ఇచ్చింది ఇడే కళ్ళు తువర వైదా ಓ ಬರ್ತು ಮಾರ ಗದಗಲ್ ಬರ್ತಿ ಸಿಗರೇಟ್ ಒಯ್ದು ಆಯ್ಕೆ ಮಂಡಿ ಕುಜತಾ ಕೈ ಮಾತ್ರ ಮಾಡಿದ ಒಡೆ ಮಾಡೋದು ಕುಜ ಕುಲ್ಲ ಟೋಪರಾಂಡ ಕುಲ್ಲ ಅರ್ಪ ಬೆಚ್ಚಾಣಕ್ಕಿತ್ತೆ ಬಲೈ ನಮ್ಮ ಜೀವನಡು ಏತೋ ಜನ ಬರುವಲಿ ಏತೋ ಜನ ಪೋವಲಿ ಬಂಗ ಪರ್ನಗ ಬರ್ಪುನ ಒಂಜಿ ಬಾಂಡ್ ಬಂಡ ಅವು ಫ್ರೆಂಡ್ಶಿಪ್ ಮಾತ್ರ. ಸೊ ವೆರಿ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ್ ಮಾತಿರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಉಳ್ಳೆ. ಇನ್ನು ಎಂಕೊಲೊಂಜಿ ಕಿನ್ನ ಮಟ್ಟದ 1 day ಟ್ರಿಪ್ ಮಂತಿತ್ತ. ಸೊ ಎಂಕ್ ಗೊತ್ತಿತ್ತೀಜಿ ಇಂಕ ನೈಟ್ ವಿಷಯ ಗೊತ್ತಾಯಿನ ಅಡೆ ಮುಟ್ಟ ಇಂಕ ಏನಂದೇ ಗೊತ್ತಿತ್ತೀಜಿ ಬೊಕ್ಕ ಕಾಂಡಲಕ್ಕದ ಪಿದಾರ್ನಗನೇ ಗೊತ್ತು. ಸೊ ಎನ್ನ ಹಸ್ಬೆಂಡ್ಲಾತ ಇಂಕ ದುಂಬೆ ಪನ್ಪುಚೇರಿ ಅನ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಪ್ಪ ಪಂದು ಆನೆ ಪನ್ಪೇರು. ನೆಕ್ಸ್ಟ್ ಬೇಗ ಪಿದಾರ್ದು ಕಾಂಡೆ 1 day ಟ್ರಿಪ್ ಇತ್ತನದ ಅಂಚೆ ಅದು ಬೇಗ ಪಿದಾಡಿಯ ಪಿದಾಡ್ದು ಟಿಫಿನ್ ಮಲ್ತದು ನೆಕ್ಸ್ಟ್ ಎಂಕಲ ಫ್ರೆಂಡ್ನ ಇಲ್ಲಾಗ ಪೋಯ ಎಂಕಲ ಫ್ರೆಂಡ್ ಇಲ್ಲ ಪ್ರತಿ ಸರಿ ನಮ್ಮ ಮಾತೆಲ್ಲ ಒಟ್ಟು ಅಪ್ಪನ ಪ್ಲೇಸ್ ಪಂಡ ನನ್ನ ಫ್ರೆಂಡ್ನ ನಿಲ್ಲಾಡು ಅಂಚೆ ಅದು ಅಲ್ಲ ಇಲ್ಲಾಗ ಪೋಯ ಮಾತೆಲ್ಲ ಅವಿನ ಆತದಾಗಿಲ್ಲ ಎಡ್ಡೆಂಡು Hi guys, welcome back to my YouTube channel. This is my YouTube co-owner and I'm the main owner. Thank you. Bye. ಕಲ್ವನಾ ನೆಕ್ಸ್ಟ್ ಅಲ್ಪಡ್ದು ನಮ್ಮ ಪಿದಾಡಿಯ ಬರ್ಸ ಬರ್ಪುಣಂದಿನ್ಯ ಪೋನಾಗ ಒಂಚೂರು ಬರ್ಸ ಇತ್ತಂಡ ಬೊಕ್ಕ ಬರ್ಸ ಇತ್ತೀಜಿ. ನೆಕ್ಸ್ಟ್ ಪ್ರತಿ ಊರಿಲ್ಲ ಈ ಸತ್ಯದೇವತೆ ಕರ್ಲೊಟ್ಟಿ ದೈವಸ್ಥಾನ ಮಾತೆಲ್ಲ ಕೈ ಮುಗಿದು ಪೋಪೇರು ಆಲ್ಮೋಸ್ಟ್ ಮಾತ ಟೂರಿಸ್ಟ್ ನಕಲು ಪೋಪು ನಕಲು ಪ್ರತಿ ಊರಿಲ್ಲ ಮೂಲು ಉಂತಾದು ಕೈ ಮುಗಿದೇ ಪೋಪುನ. ಸೊ ನಮ್ಮಲಾತೆ ಕೈ ಮುಗಿದು ಗಂಧಗೆ ತಂದು ಒಂತುದಿತ್ತ ಮಸ್ತ್ ಒಂಜಿ 14 ಜನ ನಮ್ಮ ಟ್ರಿಪ್ಪಿಗೆ ಪಿದಾಡ್ನಿ ಮಾತೆಲ್ಲ. ನಮ್ಮ ಇನ್ನು ಗಡಿಯ ಕಲ್ಲುಗೂ ಬೊಯ್ದ. ಸೊ ಗಡಿಯ ಕಲ್ಲು ಬಣ್ಣ ಎಲ್ಲ ಒಂಜಿ ಪಾದೆ ಅಡೆಗೂ ಬೈದ ಎಂಕಲು ಸುಮಾರು ಜನ ಒಂಜಿ 7 ಎಡ್ಮ ಬೈಕ್ಡ್ ಬೈದ ಅನ್ಎಕ್ಸ್ಪೆಕ್ಟೆಡ್ ಬೈದೆ ನಿಂಗೆ ವಿಷಯನೇ ಗೊತ್ತೈತೆ. ಸೊ ಬತ್ತದು ಈತ ಅಡಿಗೆ ರೀಚ್ ಆತ ಈತ ನನ್ನ ಫ್ರೆಂಡ್ಸ್ ಪೂರ ಮೂಲೆಯಲ್ಲಿ ತೋರಿಸ್ತಾರೆ. ಇತ್ತು ಲೈಪೋರನೇ ಸುಮಾರು ಪೊರ್ತುಂಡು ಓದ್ಯ ಅವರ నల్ల అడ్డు మెట్లు పోతే సాకనిగే. వెల్కమ్ బ్యాక్ టు అవర్ యూట్యూబ్ ఛానల్. ఎంకలే కార్లడు కళ్ళు తువర ఇచ్చింది ఇడే కళ్ళు తువర వైదా ಫ್ಲೈಟ್ ಸೈಡ್ ಬೋಳ ಅದು ಗೊತ್ತಾ ಬಜ್ಜಿ ಮೆಟ್ಲು ಬಣ್ಣ ಸಾಕ ಪೂರ ಎದುರು ಹೋಯ್ ನಮ್ಮ ಮಾತ್ರ ಮೂಲೆ ಯಾನುಲ್ಲ ಕಲವಲುಲ್ಲೇರು ನಮ್ಮ ಮೂಲೆ ಅಲ್ಲ
ಉಂಟು ಉಂಟು ಬಂತೆ ಸಾಕಣ್ಣಮ್ಮ ಹಾಂ ಅವೇ ನಮಗೆ ಸಾಕಣ್ಣಮ್ಮ ಮೂಲೆ ಉಳ್ಳ ನಲ್ಲ ಓ ಹೆಂಗೆ ಕಾಪಜಿ ಬತ್ತೆ ಮರೆ ಹೊಡೆದ ಬೇಗ ಸುಣ್ಣ ತಿನ್ನ ಅಮ್ಮ ಉರಿ ಅಲ್ಲಿ ಒಯ್ಜೋಣ ಸಾಕು ಬಿರಿ ಸಲುಗೆ ಸ್ನೇಹ ಸಲುಗೆ ಒಲವ ಕಡೆಗೆ ನಡೆವ ಘಳಿಗೆ ಮುಂದೆ ಮುಂದೆ ನಡೆವ ಎಂದು ಕಣ್ಣ ಕಂಬನಿಯ ತೋರಿಸುವ ಸ್ನೇಹಿತ ನಮ್ಮ ಸ್ನೇಹ ಬಲ್ಲೆ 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 ಇಲ್ಲ ನೋಡು ಮಣಿಪಾದ ಬಾಜೆ ತೆಗೆದು ಇಲ್ಲ ನೋಡಿ ಯೂಟ್ಯೂಬ್ ಡಿಮ್ ಮಾಡ್ತದೆ ಯೂಟ್ಯೂಬ್ ಓನರ್ ಮನಿ ಪೂಜೆ ಒಂದೇ ಸಲ ಬರ್ರ ಅವು ಒಂದೇ ಸಲ ತ್ರಿಲಿ ಬೊಕಾರ ಕ್ಲಾಪ್ ಅಲ್ಲ ಅರ್ಧ ಅಲ್ಲೇ ಇರ್ತೀರಾ ಅಳ ಕೆಪಾಸಿಟಿ ಪಿರಾ ಬೈ ಕೆಪಾಸಿಟಿ ಕೆಪಾಸಿಟಿ ಭಾರಿ ಬೇಲ ಕೆಪಾಸಿಟಿ ವ್ಯೂಸ್ ತೊಲೆ ಗಾಯ್ ಸಾಲ್ಡುಂಡು ಮಿತ್ತ ಬರ್ನ ಸಾಕು ಬಿರಿದು ಕೊಂಡು ಫೋಟೋಶೂಟ್ ಒಂದು ಪೂರ ಜಂತ ಜಾಲಿ ಎಂಗ್ಲಿನಿ ಐ ಕಾಂಟ್ ಬಿಲೀವ್ ದಿಸ್ ಜಾಲಿ ಪೂರ ಖಾಲಿ ಖಾಲಿ ಆತಂದೆ ತುಲೆ ಇಂಬೆ ಲಾಸ್ಟ್ ಬರ್ತೀನಿ ಮಾರ ಎಂಗ್ಲ ಫಾಗತ್ ಓಡ್ ಬರ್ತೀನಿ ದೊಂಬುಡು ದಾಲೆಜ್ಜಿ ದೊಂಬುಡು ಖರ್ಚಿದ್ ಬಯ ಬರ್ಸಲಿಜ್ಜಿ ನಾಳೆ ಬೊಲ್ದಿತ್ತಲ್ಲ ನೀನು ಕಪ್ಪಾಯಲು ವ್ಯೂ ತೋಜೆ ಪಲ್ಲ ವ್ಯೂ ತೋಜೆ ವ್ಯೂ ತೋಜದೆ ವ್ಯೂ ಸಾಲಿಡ್ ಉಂಡು ಎಂಗ್ಲಿಂದ ಪಂಡ ಹಾಂ ಹೊಡೆಗೆ ತುಲೆ ಕಲ್ಕೊಂಡಿದ್ದೆ ಮಿತ್ತು ಬರ್ಪಲ ಬಂಗ ತಿತ್ತು ಓಪನ್ ಎಂಚ ಉಂಡ ರಡ್ಡು ಬಾರದಿರ ಗಟ್ಟು ಸೈಕ ಕೋಪುಲು ವಿತ್ತು ಖಾಲಿ ಬರನೆ ಬಂಗ ಮಾರ ಲಾಗಿನ್ ನಾನು ಖಾಲಿ ಲಾಗಿನ್ ನಾನು ತಿತ್ತೋಯ್ ಮೂರು ಕಾಡು ಪ್ರಾಣಿ ಬೈಂಕಲ್ ಹೋಗುವ ಕಲ್ಕೊಂದುಲಿಗೆ ಕಾಡು ಪ್ರಾಣಿ ನಮ್ಮ ಹೊಟ್ಟೆ ಏನು ಚಾಡ ಅಂತೆ ಬರ್ಕೊಂತಲೇ ಕಾರ್ ಕುಂಬಾರ್ದು ಕಾರ್ ಕುಂಬಾರ್ದು ಆತ ನಾನು ಅಗೋ ಬರ್ಚು ಮಾರ ಗಡೆಗಲ್ ಬರ್ಚಿ ನಿತ್ತು ಓಪನ್ ಮಾಡಲ್ಲ ಇದು ಜಪ್ಪನ ಹತ್ತಿಗೆ ಜಾಲಿ ಗಡೆಗಲ್ ಜಾಲಿ ಆಣಿಗೆ ಪಡಣ್ಣ ಇದ್ರ ಮೆಗ್ಗೆ ಅಂತ ಪಲ್ಲ ಜತ್ತೊಂದು ಹನುಮಂತರ ಹನುಮಂತರ ಅಣ್ಣ ಬಲೆ
ಕುಂಬಾರ ಸಾವುಕಾರ ಇನ್ನೊಂದು ಬಾ ಭಯಂಕರ ಕೈ ಕರ್ಕೊಂಬಾರ ಕುಂಬಾರ ಅಕ್ಕ ಕುಂಬಾರ ಮುಗ್ದಿಲ್ಲ ಕರ್ಕೊಂಬಾರ ಆಯ್ತು ಕುಂಬಾರ ಸೇಮ್ ಅವು ಪರ್ದು ಸಿಗರೇಟ್ ಒಯ್ದು ಸಿಗರೇಟ್ ಒಯ್ದು ಆಯ್ಕೆ ಮಾಡಿ ಕುಜೇತಾ ಇರ್ತಿದ್ದೆ ಕೈ ಮಾತ್ರ ನಡುಗುನತ್ತೆ ಒಡೆ ಮಾಡೋದು ಕುಜ ಕುಲ್ಲ ಟೋಪರ್ ಅಂಡ ಕುಲ್ಲ ಅರ್ಪ ಬೆಚ್ಚಾಣಕ್ಕಿತ್ತೆ ಬಲೈ ಬಲ್ಲ ಮಗ್ಗಾಯಿ ಪಚ್ಚೇರೇನು ಒಂದು ಪಂಚರಂಗಿ ಅವೇನಾ ತುಲೆ ಏರಿ ಆಡ ಕಾಯಿ ಬೋಲ್ ರೋಬಾಟ್ದ ಕಾರ್ ಬೋಲ್ ಚಲೋ ಕೊಂಬರ್ತು ಈಗ ಆನ ದೀವಂಗೆ ಅಂದಾನ ಅನ್ಕೊನು ಆನ ಕುಜೆ ಕಟ್ ಮಾಡ್ತು ವಿಗ್ಲ ಮಲ್ಪರ ಬುಜೆ ಚಕ್ಕನ ಚಕ್ಕ ಬನ್ನಿ ಚಿಕ್ಕ ಚಕ್ಕ ಬನ್ನಿ ಕೈ ತಟ್ಟಿನ ಕೈ ಈ ತಾಳಿಗೆ ಬನ್ನಿ ಹೆಂಗ್ ತಿರ್ಗೈ ಕಲ್ಪನ ತಿರ್ಗೈನೆ ಮೋಹನ್ ಚೂಡು ಎನ್ನಡ ಅಂಚೆ ಬಂದಿ ಕಲ್ಪನ ಅಂಚೆ ಕೂಜಲ ಅಂಚೆ ಫುಲ್ಲು ಮತ್ತೆ ಕಲ್ಪನಾ ಈ ಮುಟ್ಟೆ ಬಾಸದ ಬಲ ಏ போய் ಬಲಣ್ಣ సీదా కార్లా పోండి ತೂಲೆ ಗೈಸ್ ಇನ್ನುಪರ ಬೋಡ నిక్కే బూర్జిండి ఆవు తడ సావా పూస్కటి ఆ దాదాపున నిన్ని ఎంబి ಅವರಿ ಬಾಕಿತ್ತಿ అమ్మ కృష్ణ పరమాత్మ ಎನ್ನ ಅಂಡ್